ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಬೊಕ್ಕ ಮಾತೆರ್ಲ ಚಾ ಪರಿಯಾರೆ ದಾದ ತಿಂಡಿ ಬೊಕ್ಕ ಮಾತೆರೆಗ್ಲ ಕಮೆಂಟ್ ಮಾಡಿದನಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಅಂಚನೆ ವಿಡಿಯೋ ತೂತಿನಕ್ಲೆಲ್ಲ ಮಾತೆರೆಗ್ಲ ಸೊಲ್ಮೇಲು ಬೊಕ್ಕ ಕಮೆಂಟ್ ಮಲ್ದೇರು ಪನ್ನಾಗ ನಾನು ಬೇಜಾರು ಬಾತು ಇರ್ದಿನ ಹಾಕ್ಲಾಗ ಇಷ್ಟ ಆತುಜಿ ಒರಿಯಾಗ ಅಂಚ ಒರಿಯಾಗಂದತ್ತು ಮಾತ್ರ ಏರೆಗ್ಲ ಇಷ್ಟ ಆಪುಜಿ ಅಂಡಲ ಪಾತರೊಡದು ಬತ್ತನು ಪಾತೆರಿಯೆ ಬೊಕ್ಕ ಬೇಜಾರು ಮಲ್ಪೊಡ್ಚಿ ಮಾತೆರ್ಲ ಕಮೆಂಟ್ ಮಲ್ದಾರೆ ಖುಷಿ ಅಂಡೆ ಅಂಚನೆ ವೀಡಿಯೋ ಎಲ್ಲ ತೂತಾರೆ ನಿಕ್ಕುಲು ಏಪಲ ತೂಪ್ನಕ್ಲೆ ಏಪಲ ತೂಪರ ಇಕ್ಕತ್ತು ನಾನು ತೂವಂದಿನಕ್ಲೆ ಮಾತ್ರ ಪಾತಿರ್ತೀನಿ ಬೊಕ್ಕ ಇನಿದಾದ ಮಲ್ಪೊಲಿ ಇಂದು ಇನಿದಾದ ಮಲ್ಪಗೆ ನಮ್ಮ ಇನಿ ದಾಂಡಲ ಒಂಜಿ ಬಾಯಿಗೆ ರುಚಿ ಆಪುನ ಅಂಚಿನ ಮಲ್ಪಗನೆ ಅಂಚಂಡ ದಾದ ಅಲ್ಪುನು ಇತ್ತೆ ಹುಷಾರು ಮಾತ ಇಜ್ಜಿಡ ಬೊಕ್ಕ ಅವೇ ಬಾಯಿ ಚಪ್ಪೆ ಆದಿತ್ತಂಡ ತಂಡ ಒಂಜಿ ನಂಗೆ ಬಂಜಿಗೆ ದಾಲ ಬೊಡ್ಚಿಂದ ಆಪುನ ಈ ಪುರಿ ಮಾತ ಲಕಿನ ಕ್ಲಿಪ್ಪು ಅತ್ತು ಜರ ಬತ್ತಿನ ಕ್ಲಿಪ್ಪು ಶಿತಾಯಿನಕಲು ಅಂಚ ಅಕ್ಲೆಗೆ ಮತ್ತು ಬಾಯಿಗೆ ಪತ್ತುಜಿ ಒಣಸೆ ಬುಡ್ಚಿಂದಪ್ಪುನು ಅಪಗ ದಾದ ಮಲ್ಪುನು ನೀನು ಚಾಂಡಲ ಬಂಜಿಗೆ ಬಡ ಹಾಕೊಂಡು ಒಣಸ್ ಮಲ್ಪುಡು ಅದಕ್ಕೋಸ್ಕರ ದಾದ ಮಲ್ಪಗ ಅಂದು ಇತ್ತೆ ಒಂಜೈಕೆ ಇಂಚ ಮಲ್ಪೊಲಿ ಇಂಚಿನ ಮಲ್ಪುಗ ಅಂದು ಇತ್ತೆ ತೋಜ್ಪವಾನ ಬಲೆ ತೂಕತೆ ಎರೆಗ್ಲ ಶಿತ ಜರ ತೆಮ್ಮ ತಿನ್ನಂಡ ಬಾಯಿಗೆ ಪತ್ತುಜಿ ರುಚಿ ಹಾಪುಜಿ ಪಂಡದಿತ್ತಿನಕ್ಲೆಗೆ ತುಲೆ ಈ ರೀತಿ ಒಂದು ಚಟ್ನಿ ಮಲ್ಪೊಲಿ ಒಂದು 2 ಟೊಮೆಟೊನು ದೇಕದು 4 ಭಾಗ ಮಲ್ತದೆ ನೆಕ್ ನಮ್ಮ ನೆಕ್ ಒಂಜಿ 4 ಅಕ್ಲ ಒಂದು ಖಾರ ಬೋಡು ನಕ್ಲೆ ಒಂಜಿ ಜಾಸ್ತಿ ಪಾಡೋಲಿ ಅಥವಾ ಒಂಜಿ ಖಾರದ ಮುಂಚಿ ಪಾಡೋಲಿ ಯಾನು ಒಂಜಿ 4 ಕೆಂಪು ಮುಂಚಿ ಪಾಡಿದೆ ಬೊಕ್ಕ ಐಕ್ ಒಂತೆ ಪುಳಿ ತುಲೆ ಒಂಜಿ ಈತು ಪುಳಿ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ 5 ಸಲ ಬೆಳ್ಳುಳ್ಳಿ ಪಾಡ್ದು ನೀನು ಒಂತೆ ನೀರು ಪಾಡ್ದು ನಮ್ಮನೇನು ಬೇಯ್ಪಾದು ಚೌಳಿ ಅವರ ದಿವಳು ಬೊಕ್ಕವೇನು ಮಿಕ್ಸಿ ಮಲ್ಪುಡು ಎಂಚ ಮಲ್ಪುಂಡು ತೋಚ್ಪಾಗ ನೆಕ್ಕೊಂಡತೆ ಒರಿಯರೆಗೆ ಬೆಳ್ಳುಳ್ಳಿ ಪಜ್ಜೆ ಇಷ್ಟ ಹಾಕುನು ಅಕ್ಕಲು ಕೊಡಂಡ ಸ್ಮೈತ ಸ್ಮೆಲ್ ಇಷ್ಟ ಹಾಕುನು ಅಕ್ಕಲು ಬೆಳ್ಳುಳ್ಳಿ ನೆಕ್ ಪಾಡೋಡು ನುಜ್ಜಿ ಕಡನಗೆಲ್ಲ ಪಾಡೋಲಿ 1-2 ಅರಿ ಬೆಳ್ಳುಳ್ಳಿ ಪಾಡನೆಲ್ಲ ಯಾವನು ಒಂದು ಆರೋಗ್ಯಗೂ ಅಂತೆ ಎಡ್ಡೆ ಬೊಕ್ಕ ಬಾಯಿಗೊಂತೆ ರುಚಿ ಹಾಕೊಂಡು ಪಣದು ಬೆಳ್ಳುಳ್ಳಿ ನಮ್ಮ ಬೇಯ್ನಾಗನೆ ಪಾಡುವ ಬೊಕ್ಕ ನಮ್ಮ ನೆಕ್ ನಮ್ಮ ಉಪ್ಪು ಪಾಡ್ದಿಜ್ಜಿ ಇತ್ತೆ ಚೌಳಿ ಅದು ಕಡನಾಗ ಉಪ್ಪು ಪಾಡ್ದು ಮಿಕ್ಸ್ ಮಾಡ್ತೀವ ಯಾವ ತೊಲೆ ಈತ ಬೇಕಂದ್ರೆ ಯಾವ ನಾನು ಒಂದೇನು ಚೌಳಿ ಅವರು ದಿಕ್ಕ ನಮ್ಮ ಪಾಕ್ ಮಾಡ್ತದೆ ಮತ್ತು ಒಂದು ಚೌಲಿ ಹಣ್ಣು ತುಲೆ ಒಂದೇನು ನಮ್ಮ ಮಿಕ್ಸಿಡ್ ಪಾಡ್ದು ರನ್ ಮಲ್ಪಗ ಐಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡೋ ನೋಡು ಇತ್ತು ಉಪ್ಪು ಪಾಡೋದಿಲ್ಲ ತುಲೆ ಒಂದು ಏತಲ ಆಯ್ಕೊಂಡು ಇಂಚ ತುಲೆ ನೆಟ್ಟು 1 ಸ್ಪೂನ್ ಇತ್ತಂಡ ಲಾಯ್ಕೊಂಡು ಉನಸ್ ಮಲ್ಪೊಲಿ ಇಂಚವರ ಮಲ್ತು ತುಲೆ ಗೊತ್ತಾಪುಂಡು ಲಾಯ್ಕ್ ಹಾಪುಂಡು ಪುಳಿತ ನಾರು ಅವು ಎಡ್ಡೆ ಪುಳಿ ಅಂಚದೈಟ್ ನಾರು ಮದ್ದೆತ್ತದೇರು ಬೊಕ್ಕ ಉಪ್ಪು ಪಾಡ್ದು ಗುದುದಿನ ಹತ್ತು ಒಂದು ಬೇತೆ ಪುಳಿ ಭಾರಿ ಶೋಕುಂಡು ಒಂದು ಪುಳಿ ಇಂಚವರ ಮಲ್ಪುಲೆ ತುಯ್ಯಾರೆ ಒಂಜಿ ಚಟ್ನಿ ಮಲ್ತೆ ಇಷ್ಟ ಅಂಡತ್ತೆ ನಿಕ್ಲೆಗೆ ಇಷ್ಟ ಅಂಡ ಅಂಚವರ ಮಲ್ಪುಗ ಯಾನ್ ಮಲ್ತೆ ನಿಕ್ಕುಲ್ಲ ಮಲ್ಪಲೆ ಪನ್ನಗ ನಂಗೆ ಬಾಯಿಗೆ ಪತ್ತುಜಿಡ ಮಾತ್ರ ಹತ್ತು ಪತಂಡಲ ಮಲ್ಪೊಲಿ ಎಡ್ಡೆ ಹಾಪುಂಡು ಅಂಚ ಇನ್ನೊಂದು ಚಟ್ನಿ ತೋಜೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ
ಏರು ವಿಜಯ್ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಾಡ್ತಲೆ ಬೊಕ್ಕ ಇನ್ನು ಎಲ್ಲ ಒಂಜಿ ಭಜನದ ಕಾರ್ಯಕ್ರಮ ಉಂಡು ಆಂಡ ಅವೇನು ವೀಡಿಯೋ ಮಲ್ಪಗೆ ಅಂದುಲ್ಲ ನಿಖಲ ರೆಸ್ಪಾನ್ಸ್ ಎಂಚಂಡು ತೂಕ ನಿಖಲ್ ಪನ್ಲೆ ಹಿಂಗೆ ಕಮೆಂಟ್ ಇಡು ಗೋಡ ಬರ್ಚಂದು ಕುಣಿತ ಭಜನೆ ಮತ್ತು ಇಪ್ಪೋಡು ಉಂಡಜ್ಜ ಸರಿ ಗೊತ್ತಜ್ಜಿ ಪಂಡ ಶಬರಿಮಲೆ ತಕ್ಕಲು ಈ ತಿಂಗಳು ಮತ್ತು ಜಾಸ್ತಿ ಪೋಪೆರತೆ ಅಂಚ ಆಕಲ್ಲ ಒಂಜಿ ಭಜನೆ ಪುರ ಉಂಡಿಗೆ ಅಂಚ ತೋಜ್ಪಾಗ ಅಂದುಲ್ಲ ನಿಕ್ಲೆಗೆ ಇಷ್ಟ ಉಂಡುಡ ಪನ್ಲೆ ಬೊಡ್ಚಿಡ ಬೊಡ್ಚಿ ನಿಕೊಲ್ ತೂಪು ನಕಲು ಕಮೆಂಟ್ ಮಲ್ಪು ನಕಲು ಪನ್ಲೆ ಬಾಕಿ ದಕ್ಕಲ್ಲ ಎಂಕ್ ಗೊತ್ತಾಪ ಜೊತೆ ಪನ್ಲೆ ಅಂಚಣ್ಣ ನಮ್ಮ ಇನ್ನಿತ್ತ ವೀಡಿಯೋನು ಇಡೆಗೆ ಮುಗಿಪ್ವೆ ಎಲ್ಲ ಎಡ್ಡ ವೀಡಿಯೋ ತಿಕ್ವೆ ಬಾಯ್.